ಹಾಯ್ ಫ್ರೆಂಡ್ಸ್, ಎಂಚಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ. ನಿಕಲ್ ತೂವೊಂದುಲ್ಲಾರು ಗುಜ್ಜೆ ಮೂರೊಂದುಲ್ಲ. ಇನಿ ಗುಜ್ಜೆದ ಒಂಜಿ ಕಜಿಪುದ ರೆಸಿಪಿ ಮನ್ಪುಗ ಅಂದ್ ತುಲೆ ಹಜತ್ತ ಪೂರ ಆಂಡ್ ನಾನು ಐಕ್ ಮಸಾಲಾಗ್ ದಾದ ಪೂರ ಅಂದ್ ಪನ್ಪೆ. ಒಂತೆ ಮುಂಚಿ ಒಂತೆ ಸಂಬರ, ಒಂತೆ ಜೀಡ್ತರಿ, ಬೊಕೊಂತೆ ಮೆತ್ತೆ, ಬೊಕೊಂತೆ ಸಾಸಿವೆ, ಬೊಕೊಂತೆ ಬೇವಿರೆ ಪಾಡ್ಲೆ ನೀತ ಎನ್ನು ಪೊತ್ತುದು, ಬೊಕ ಒಂಜಿ ಗಡಿ ತಾರಯಿ, ಬೊಕೊಂತೆ ಪುಳಿ, ಬೊಕೊಂತೆ ಬೊಳ್ಳುಳ್ಳಿ, ಬೊಕ ಎಲ್ಯ ಈರುಳ್ಳಿ ಈತ ಎನ್ನು ಪಾಡ್ದು ಸಣ್ಣ ಮಂತ್ ಕಡೆದು ಕನವುಡು. ಬೊಕ್ಕ ಪಚ್ಚಿರ್ಲ ಪೆಲತರಿಲ ಒಟ್ಟಿಗೆ ಬೇಯಡ್ದಿಕ್ಕ ಒಂತೆ ನೀರು ಪಾಡ್ದು ಬೇಯಡ್ದಿಯೋಡು. ಬೊಕ್ಕ ಐಕ್ ರುಚಿಗ್ ತಕ್ಕ ಉಪ್ಪು ಪಾಡೋಡು, ಉಪ್ಪು ಪಾಡ್ದು ಬೇಯಡ್ದಿಯೋಡು. ಇತ್ತೆ ತುಲೆ ಬೇಯ್ತುಂಡು ಸರಿ ಬೇಯ್ತುಂಡು ಇತ್ತೆ ಕಡೆದಿತ್ತಿನ ಮಸಾಲಾನ ಐಕ್ ಪಾಡುವೆ. ತುಲೆ ಕಡೆದಿತ್ತಿನ ಮಸಾಲ ಐಕ್ ಪಾಡುಗ ಅವೇ ಮಿಕ್ಸಿ ಜಾರಿಗ್ ಒಂತೆ ನೀರು ಪಾಡ್ದು ಐನ್ಲ ಐಕೆ ಪಾಡ್ಲೆ ಬೊಕ್ಕ ಅವು ಸರಿ ಕೊದ್ಯೋಡು. ಅರೆಪು ಪಾಡ್ದೆ ಬೊಕ್ಕ ಕುಡೋರ ಉಪ್ಪು ತೂಲೆ ಉಪ್ಪು ಚಪ್ಪೆತ್ತಂಡ ಕುಡೋರ ಪಾಡ್ಲೆ ಕೊದ್ದಿಂಡು ನೆಕೊಂಜಿ ಎಲ್ಯ ಒಗ್ಗರ್ಣೆ ಪಾಡ್ಗ ಅಪ ಶೋಕ್ ಆಪುಂಡು. ಒಗ್ಗರ್ಣೆಗ್ ಸಾಸಿವೆ, ಎಣ್ಣೆ, ಬೊಕ ಬೊಳ್ಳುಳ್ಳಿ, ಬೊಕ ಬೇವಿರೆ ಈತ ಎನ್ನು ಕಾಯ್ತುದು ಐಕ್ ಪಾಡುನ. ತುಲೆ ಗುಜ್ಜೆದ ಕಜಿಪು ರೆಡಿ ಆಂಡ್ ಮಸ್ತ್ ಶೋಕ್ ಆಪುಂಡು. ನಿಕಲ್ ಅವರ ಟ್ರೈ ಮಂತ್ ತೂಲೆ ಇತ್ತೆ ಗುಜ್ಜೆದ ಸೀಸನ್ ಅತೆ ಸೀಸನ್ಡ್ ಪೂರ ನಮ ಮನ್ಪೊಡು. ತುಲೆ ಗುಜ್ಜೆದ ಕಜಿಪು ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್, ಟೇಕ್ ಕೇರ್.